ಸೊಲ್ಮೆಲು ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನೆಲ್ಗ್ ಸ್ವಾಗತ. ಎಂಕ್ಲೆಗ್ ಕಾಂಡೆಗ್ ಚಾಗ್ ತಿಂಡಿ ದೋಸೆ ಬೊಕ್ಕ ಬಟಾಟೆ ಬಾಜಿ. ಫಸ್ಟ್ ಟೈಮ್ ಯಾನ್ ಬಾಜಿ ಮಲ್ತುನ ಮಲ್ಪುಜಿ. ಎನ್ನ ಮಗಕ್ ಮಸಾಲೆ ದೋಸೆ ಪಂಡ ಮಸ್ತ್ ಇಷ್ಟ. ಐಕ್ ಇಂಚ ಕೋಡೆ ರಾತ್ರೆ ಕಡೆದ್ ದೀದಿತ್ತೆ ಉಂದು ಉರ್ದು ಪಾಡ್ದ್ ಅಂಚ ಇನಿ ಬಾಜಿ ಮಲ್ತುನ. ಆಯಗ್ ಬೋಡಾದ್ ಆಯಗ್ ಇತ್ತೆ ಮಲ್ತ್ ಕೊರೊಡು ಇಂಚ. ಯಾನ್ ಇಂಚ ಒಂಜೇ ಫೋಲ್ಡ್ ಮಲ್ತೆ, ಎನ್ನ ಹಸ್ಬೆಂಡ್ ಮಲ್ತೆರ್, ಅವರ ಶೋಕ್ ಮಲ್ತೆರ್. ಆರ್ ಒಂಥರ ರೋಲ್ ಮಲ್ತೆರ್ ಅವೇನು ಹೋಟೆಲ್ ಸ್ಟೈಲ್ ಲೆಕ. ಶೋಕ್ ಆದಿತ್ತುಂಡ ಅವು ವೀಡಿಯೋ ಮಲ್ತಿಜಿ ಯಾನ್. ಐಕೊಂಜಿ ಕೆಂಪು ಚಟ್ನಿ ಪಾಡ್ದಂಡ ಮಸಾಲೆ ದೋಸೆ ಆತದ ಅನ್ನ. ಬಾಜಿ ಮಾತ್ರ ಸೂಪರ್ ಆದಿತ್ತುಂಡು, ಟೇಸ್ಟ್ ಆದಿತ್ತುಂಡು. ಫಸ್ಟ್ ಟೈಮ್ ಮಲ್ತುಂಡಲ. ಯಾನ್ ಇನಿ ಎನ್ನ ಅಮ್ಮನ ಬಗ್ಗೆ ಒಂಜಿ ಪನೊಡು ಏನ ಗೊತ್ತುಂಡ. ಎನ್ನ ಅಮ್ಮಗ್ ಗಿಡ ನಡ್ಪುನ ಪಂಡ ಮಸ್ತ್ ಇಷ್ಟ. ಮುಲ್ಪ ಒಂಜಿ ಇಂಚಿನ ಒಂಜಿ ಗಿಡತ ಬಿತ್ತ್ ಪಾಡ್ದೆರ್ ಅವು ಏನ ಪಂದ್ ಗೊತ್ತಿಜ್ಜಿ. ಓಲು ಒಂಜಿ ಗಿಡ ತೂಯೆರೆಲ ಕೊನೊದು ಬತ್ತ್ ನಡ್ಪುನ ಫ್ರೂಟ್ಸ್ ದ ಗಿಡ ಆದಿಪ್ಪು. ಉಂದೊಂಜಿ ಏನ ಗೊತ್ತುಂಡ ಆ ರೇಷ್ಮೆ ಹುಳಕ್ ಪಾಡ್ವೆರತ್ತೆ ಒಂಜಿ ತಪ್ಪು. ಐತ ಪುದರ್ ಏನಂದ್ ಎಂಕ್ ಗೊತ್ತಿಜ್ಜಿ. ಅವೆತ್ತ ಅವೆಟ್ ಒಂಜಿ ಪರ್ಂದ್ ಐಟ್ ಒಂಜಿ ಕಾಯಿ ಆದ್ ಪರ್ಂದ್ ಆಪುಂಡತೆ ಅವು ತಿನರೆ ಪೂರ ಒಂಥರ ಖುಷಿ ಆಪುಂಡು, ತಿನರೆ ಟೇಸ್ಟ್ ಇಪ್ಪುಂಡು. ಐಕ್ ಕೊನತ್ ನಡ್ತುಂತುಲೆ ಅಮ್ಮ. ಉಂದೊಂಜಿ ಕುಕ್ಕುದ ಗಿಡ, ಉಂದು ಪೇಟೆರ್ದ್ ಕೊನತಿನ ಕುಕ್ಕುದ ಗಿಡ. ಪೇಟೆರ್ದ್ ಕುಕ್ಕುದ ಗಿಡ ಕುಕ್ಕು ಕೊನತ್ಂಡ ಬೊಕ್ಕ ಮುಸುಂಬಿ ಕೊನತ್ಂಡ ಬೊಕ್ಕ ದಾಳಿಂಬೆ ಅವೆತ ಪೂರ ಬಿತ್ತ್ ಪಾಡ್ದ್ ಬೀಜ ಉಂದು ದೈ ಮಲ್ಪುನ ಅಮ್ಮ. ಒಂಜಿ ದಾಳಿಂಬೆದ ಗಿಡ ನಡ್ದಿತ್ತೆರ್ ಅವು ಸೈತುದುಂಡು. ಉಂದು ಎಗ್ ಫ್ರೂಟ್ ಉಂದುಲ ಅಮ್ಮನೆ ನಡ್ತುನ. ಉಂದು ದಾಳಿಂಬೆ ಪೇಟೆರ್ದ್ ಆರ್ ಚಿಕ್ಕಮಗಳೂರು ಪೋಯಿನರ್ ಬಣ್ಣ ಪತೊಂದು ಬತ್ತಿನ ನಡ್ದಿತ್ತೆರ್. ಬಿತ್ತ್ ಪಾಡ್ದನ ದಾಳಿಂಬೆದ ಅವ್ಲ ಕೊಡ್ಡಿದ್ ದೈ ಆದಿತ್ತುಂಡು. ಉಂದು ಏನ ಜಾಂಬು ಒಂಜಿ ಎಲ್ಯ ಆಪುಂಡತೆ ಉಂದು ಪಿಂಕ್ ಕಲರ್ದ ಜಾಂಬು. ಓಲು ಒಂಜಿ ಗಿಡ ತೂಯೆರ್ಂಡಲ ಪತಾರ್ಪೆರ್ ಕೇಂದ್ ನಡ್ರ ಪಂದ್. ಉಂದು ಉಂದು ಕಿತ್ತಳೆ ಗಿಡ, ಚಿತ್ತುಪುಲಿ. ಉಂದು ಚಿಕ್ಕಮಗಳೂರುರ್ದು ಉಂದು ಗಿಡ ಕೊನತ್ಂಡಲ. ಉಂದು ಮಾತ್ರ ಆತ್ ಮಲ್ಲ ಆತುಜಿ ಮಾತ್ರ. ಈತ್ ಮಲ್ಲ ಉಂಡು ನೆಟ್ಟ್ ಮಾತ್ರ ಆತಿಜಿ. ಉಂದುಲೊಂಜಿ ಫ್ರೂಟ್ ದ ಗಿಡನೆ. ಉಂದೆಟ್ ಒಂಜಿ ಕೆಂಪು ಒಂಥರ ರೆಡ್ ಕಲರ್ಡ್ ಒಂಜಿ ಪರ್ಂದ್ ಆಪುಂಡು. ಅವು ತಿನರ ಟೇಸ್ಟ್ ಉಂಡು, ತಿನ್ಪ ನಮಲ ಏರೆಗ್ಲ ತಿನೊಲಿ. ಆಂಡ ಪಕ್ಕಿಲು ಬುಡ್ಪುಜಿ ಅವೆನ್ ಆಂಡ ಮಾತ್ರ. ಪಕ್ಕಿಲು ಅವೆಟ್ಟೆ ಇಪ್ಪುವ ಪರ್ಂದ್ಂಡ ಅವು. ಅವು ಒಂಜಿ ಗಿಡ ಐತ ಪುದರ್ ಗೊತ್ತುಜ್ಜಿ ಎಂಕ್ ಏನ ಪಂದ್. ಅವು ಒಂಜಿ ಗಿಡ. ಉಂದು ಒಂಜಿ ಪೆಲತ ಗಿಡ, ಉಂದು ಅಮ್ಮನೆ ನಡ್ತುನ. ಈತ್ ಮಲ್ಲ ಆತುಂಡು ಮಾತ್ರ. ಪೆಲಕಾಯಿ ಆತುಜಿ ಇನಿ ಮುಟ್ಟಲ ಅವೆಟ್. ಈ ವರ್ಷ ಆಂಡಲ ಆಪುಂಡ ತೂವೊಡು. ಫ್ರೂಟ್ ದ ಗಿಡ ಅಂದತ್ತ್ ಮಾತ ಐತಲ ಗಿಡಲ ನಡ್ಪೆರ್. ಉಂದುಲ ಒಂಜಿ ಅಮ್ಮ ನಡ್ತುನನೆ. ನೆಟ್ಟ್ ಒಂಜಿ ರಡ್ಡ್ ಮೂಜಿ ವರ್ಷ ಬೊಕ್ಕ ಆವೊಂದುಂಡು ಪೆಲಕಾಯಿ. ಈ ವರ್ಷ ಮಾತ್ರ ಒಂಜಿ ಆತುನ. ಅರೆಗ್ ಮಸ್ತ್ ಬಾರಿ ಖುಷಿ ಯಾನ್ ನಡ್ನದ ಐಟ್ ಆತುಂಡತ ಅಂದ್. ಮೂಜಿ ವರ್ಷ ಬೊಕ್ಕ ಆವೊಂದುಂಡು ನೆಟ್ಲ. ಉಂದು ಎಂಕಲ್ನ ಅಜ್ಜಿ ಇಲ್ಲದಲ್ಪ ಮುಲ್ಪನೆ ಅಪ್ಪನ ಅಮ್ಮನ ಇಲ್ಲದಲ್ಪ ಕೊನತ್ ನಡ್ತುನ. ಉಂದು ಪೆಲಕಾಯಿ ಕೊನತಿನ ಐತ ಬಿತ್ತ್ ಪಾಡ್ದನ. ಅವೇ ಪೆಲಕಾಯಿದ ಮರತ ಪೆಲಕಾಯಿ. ಉಂದೊಂಜಿ ಸಂಪಿಗೆದ ಗಿಡ ಉಂದು ಎನ್ನ ಅಪ್ಪ ನಡ್ತುನ. ಅಮ್ಮಗ್ ಮಸ್ತ್ ಇಷ್ಟ ದೈಕ್ಲೆನ್ ಪೂರ ನಡ್ಪುನ ಪೆಲತ್ತ ದೈ, ಕುಕ್ಕುದ ದೈ ಬೊಕ್ಕ ಏನಂದಲ್ಲ ಸಾಗುವಾನಿ ಮಾಗುವಾನಿ ಅಂಚಿನ ಪೂರ ನಡ್ಪುನ ಬಾರಿ ಇಷ್ಟ ಪೂರ ನಡ್ತನ ಉಂಡು ಉಂದುಲ ಅಮ್ಮನ ನಡ್ತನ ಬದನೆ ತರಕಾರಿ ಗಿಡಲ ಮಲ್ಪುನ ಬಾರಿ ಮರ್ಲಲೆ ಅರೆಗ್ ಉಂದುಲ ನೆಟ್ಟುಲ ಸುಮಾರು ಬದನೆ ಉಂಡು ಬೊಕ ಮುಂಚಿದೈ ಇಂದು ಮುಂಚೆದೈ ಪೋಯಿ ವರ್ಷ ಮರಿಯಲಡ್ ನಡ್ತನ ಪೋಯಿ ವರ್ಷಲ್ ಗಮ್ಮತ್ ಮುಂಚೆ ಆದಿತ್ತನ ಮಾತ್ರ ಅರೆಗಲಡ್ ಒಂತೆ ಕಡಿಮೆ ಆದಿತ್ತನ ಇತ್ತುಜಿ ಆತ್ ಮುಂಚಿ ಇತ್ತೆ ಮೊರನಿ ಬರ್ಸ ಬತ್ತಿಕ ಪಿರ ಚಿಗುರ್ದ್ ಮಸ್ತ್ ಪೂನಿನೆ ಉಂಡೈಟ್ ಕಾಯಿ ಒಂತೆ ಮುಂಚೆ ಆತುಂಡ ಅವು ಮಾತ್ರ ಇತ್ತೆ ಬುಲೇದು ಜಾತ್ ನನಲ ಗಮ್ಮತ್ ನೆನೆಕುಲುಲ್ಲ ಐತ ಎಲ್ಯ ಅವು ಒಂತೆ ಮಲ್ಲ ಆವಡ್ ಪಂದ್ ಬುಡ್ತುನ ಬೊಕ್ಕೊರ ವೀಡಿಯೋ ಮಲ್ಪೊಡು ಪಂದ್. ಮಧ್ಯಾಹ್ನ ಬೊಕ ಒಂಜಿ ಬಯ್ಯಡ್ 4 ಗಂಟೆಡ್ ಬೊಕ ಒಂಜಿ ಬರ್ಸ ಬತ್ತುಂಡು ದೇವೆರೆ ಗಾಳಿಲ ಬರ್ಸಲ ಇಂಚಿನ ಬತ್ತುಂದಿಜ್ಜಿ ತೆಡಿಲಂತೂ ಕುಲ್ಲರೆ ಮಿನಿ ಸಾದಿಜಿಲ್ಲದಲ ಅಂಚ ಶಬ್ದ ಏತ್ ಜೋರು ಬತ್ತುಂದಿಜ್ಜಿ ಇತ್ತಂತೆ ಪೋಂಡು ಒರ ಜಾಲ್ ತೂಲೆ ಮರತ್ತ ಪೂರಾ ಇರೆಕ್ಕುಲು ಬತ್ತ್ ಜಾಲ್ಡ್ ಒಂಜಿ ಬೂರ್ದುಂಡು ಗಾಳಿಗ್ ಎಂಚಿನ ಗಾಳಿ ಬಾರಿ ಜೋರು ಇತ್ತುಂಡು ಓಲೊಂಜಿ ಕಡೆಟ್ ತೆಡಿಲವೆ ಉಂದೇ ಇನಿ ಬತ್ತಿನ ತೆಡಿಲ್ ಹಾಕುದು ತಾರೆಡ್ ಪೂರ ತಾರೆ ಪೊತ್ತೊಂದು ಇತ್ತಿನ ಒಂಜಿ ವೀಡಿಯೋ ತೂಯೆ ಯಾನ್ ಆಕಡೆ ಯೂಟ್ಯೂಬ್ ಡು. ಸೊಲ್ಮೆಲು ಮಾತೆರೆಗ್ಲ ಯಾನ್ ಮೂಲು ಪುನರ್ ಪುಲಿ ಪರ್ಂದ್ಂಡ ತೂಕಂದ್ ಬತ್ತಿನ ಸುಮಾರು ಪರ್ಂದ್ಂಡ ಆಂಡ ಐನಂತೆ ಕೊನೊದು ಪೋದು ನುಂಗರ ಪಾಡ್ಂಡಲ ನುಂಗು ಜಾನ್ ಮಾರ್ರೆ ಬರ್ಸ ಸುರು ಆತ್ಂಡತ್ತ ಛೆ ಗಮ್ಮತ್ ಉಂಡು ಮಾತ್ರ. ಓ ಮೂಲು ಪರ್ಂದ್ಂಡಲ ಓ ಪರ್ಂದ್ಂಡ್ ಗಮ್ಮತ್ ಪರ್ಂದ್ಂಡ್ ಅಲ್ಪಲ ಪರ್ಂದ್ಂಡತ್ಲೆ ಐಟ್ ಪೂರ ಪರ್ಂದ್ಂಡ್ ಐಟ್ ಪೂರ ಛೆ ಎಲ್ಯ ದೈ ಎಲ್ಯ ಎಂಕುಲು ಇಲ್ಲದ ಪರೀಟ್ ಇಪ್ಪುನು ಎಂಕುಲು ಇಲ್ಲಲ್ ಅಲ್ ತೋಜುನತ ಮುಲ್ಪನೆ ಇಪ್ಪುನ ಎನ್ನ ಬಗ್ಗೆ ಬರೋಂದುಲ್ಲೆ ಆಯ್ಗ್ ದಾಲ ಬೇಲೆ ಇಜ್ಜಿ ತೋಜಿಪೋಜಿ ನಾನು ಓ ಮೂಲೊಂಜಿ ಇತ್ತುಂಡು ಐಟ್ ಇಜ್ಜಾಂಡ್ ನೆತ್ತ ಈ ಮರತ ಬಾರಿ ಸೋಕು ಪುಲಿ ಇಂಚಿನ ಪಂಡ ಕೆಂಪು ಎಡ್ಡೆ ಕೆಂಪು ಅವು ಪರ್ಂದುದು ಅವು ಕಲರ್ ನುಂಗಿ ಬುಕ್ಕಲ ನಮ ಅವು ಶರ್ಬತ್ ಮನ್ಪುನ ಲಾಯ್ಕ್ ಕಲರ್ ಬರ್ಪುಂಡು. ಅವ್ಲೊಂಜಿ ಗೋಡೆ ತೋಜುಂಡು ಅರ್ಧ ಅರ್ಧ ಆತುಂಡು ಎಂಕಲ್ನ ದುಂಬು ಪಂಡ ದುಂಬು ಬಲ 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 ಪುಯ್ ಬಲ ಬಲಂಬೆ. ಉಂದೊಂಜಿ ಎಲ್ಯ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತೆರೆಗ್ಲ ಎಡ್ಡೆ ಆವಡ್ ಲೋಕ ಸಮಸ್ತ ಸುಖಿನೋ ಭವಂತು.